ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ನಿಕಲ್ನ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಓಟು ಬನ್ನಗ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ದಾದಂಡಲ ಸಮಸ್ಯೆ ಬನ್ನಗ ನಮ್ಮ ನಾಯಕರನ್ನ ಕುಲು ಸರಿಜ್ಜಿ ಸರಕಾರ ಸರಿಜ್ಜಿ ಪನ್ಪಿಚ್ಚಿತ್ತಿನ ಒಂಜಿ ದೂರುನು ನಮ್ಮ ಪಾಡುವ ಆ ದೂರು ಪಾಡ್ನೆರ್ದುಂಬು ನಮ್ಮ ಖಾಲಿ ಹಕ್ಕನ್ನು ಕೇನ್ನೆರ್ದುಂಬು ನಮ್ಮ ಕರ್ತವ್ಯದಾದ ಉಂದಿನ ಅರ್ಥ ಮಲ್ತನೋಡು ಅಂಜಾತ್ರ ಕೆಡ್ಡೊನ್ನಿತೆ ಮಾತೆರ್ಲ ಓಟು ಬಾಡ್ಲೆ ಪಕ್ಷ ಓಯೋಪಡು ನಿಕಲೆ ಬೋಡ್ತಿನ ಕಲೆಗೆ ಬಾಡ್ಲೆ ಎಡ್ಡೆಂತಿನ ಕಲೆಯನ್ನು ಕಡಪುಡ್ದು ಕೊರ್ಲೆ ఓటు పాడ్లే బలే ఎడ్డ తీర్పు కొల్లే నోటుకు మరలా వచ్చి ఓటును మారుచి ఓటు పాడ్లే బలే ఎడ్డ తీర్పు కొల్లే నోటుకు మరలా వచ్చి ఓటును మారుచి ಆಸೆಗೆ ಬೂರರ ಬಲ್ಲಿ ದೇಶ ನರಳರ ಬಲ್ಲಿ ಸರಿತಾ ಜನನ ನಾರ್ದು ಓಟುಡು ಗೆಂದದು ಕೊರ್ಕ ನಮ್ಮ ಸಂವಿಧಾನ ನಂಗೆ ಕೊಡ್ತಿ ಹಕ್ಕೆ ನಮ್ಮ ಸಂವಿಧಾನ ನಂಗೆ ಕೊಡ್ತಿ ಹಕ್ಕೆ ಹಾಯ್ ನಮಸ್ಕಾರ ಅನ್ನಿಕ್ಲ ರೂಪೇಶ್ ಶೆಟ್ಟಿ ಮಾತಾಡೋದಿಲ್ಲ ಎಲ್ಲಂಜಿ ಮೇ 16ಕ್ಕೆ ನಂಗೆ ಸಂವಿಧಾನ ದಿಕ್ಕಿನಂಚಿನ ಮಾಮಲ್ಲ ಒಂಜಿ ಹಕ್ಕು ಅಂತ ಬರಲಿ ಈ ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡು ಓಟ್ ಮಲ್ಪುನಂಚಿನ ದಿನ ಸೊ ಅಂಚದ ದಯಮಲ್ತದ ಮಾತಿರ್ಲ ಒವ್ವೇ ಬೇಲೆ ಇತ್ತಲ್ಲ ಇನ್ನು ಬರಿಕದಿದ್ದು ಆ ನೀವು ಓಟ್ ಮನ್ಪ್ಲೆ ಎಡ್ಡೆ ಕ್ಯಾಂಡಿಡೇಟ್ ಉಂಟು ಓಟ್ ಮನ್ಪ್ಲೆ ನಂಗೋಸ್ಕರ ನಮ್ಮ ರಾಜ್ಯದ ಒಂದು ಎಡ್ಡೆ ವಿಕಾಸಗೋಸ್ಕರ ಏರು ಭಂಗ ಬರ್ಬೇರೆ ಅಂಚಿನಕ್ಲಿಗೆ ಓಟ್ ಪಾಡ್ಲೆ ಓಟುದ ದಿನ ಪೋವಂದೆ ಇಲ್ಲದ ಸುತ್ತ ಕುಲ್ಲೊಂದು ಸರ್ಕಾರ ದೂರುನ ಕೆಲಸ ಮಲ್ಪಡೆ ಒರ್ಸೊತ್ತು ಇಜ್ಜಿ ಪಂಡೊಂದು ಓಟುರ್ದು ದೂರ ಉಂತಾಡೆ ಉಗುರ ಸಿರಿ ಮಿಗಲೆನ ಓಟುಡು ಸುದರೂಂಡೂರು ಪುರ ಮಾತ ಒಂಜಲೆ ದೇಶ ಗೆಂದಲೇ. ಇದು ನಿಮ್ಮ ಮುಂದಿನ 5 ವರ್ಷದ ಭವಿಷ್ಯ. ಹಾಗಾಗಿ ನಿಮ್ಮ ಏರಿಯಾದಲ್ಲಿರುವಂಥ ಕ್ಯಾಂಡಿಡೇಟ್ಗಳನ್ನ ನೀವು ಕರೆಕ್ಟಾಗಿ ಚೂಸ್ ಮಾಡಿಕೊಂಡು ವೋಟ್ ಮಾಡಬೇಕು. ನೀವೆಲ್ಲ ವೋಟ್ ಮಾಡಿದ್ರೆ ಡೆಮೋಕ್ರಸಿ ಗೆಲ್ಲುತ್ತೆ. ಕ್ರಿಕೆಟ್ನಲ್ಲಿ ಪ್ರತಿಯೊಬ್ಬ ಆಟಗಾರನು ಮುಖ್ಯ, ಹಾಗೆ ಡೆಮೋಕ್ರಸಿನಲ್ಲಿ ಪ್ರತಿ ವೋಟು ಮುಖ್ಯ.